ಈ ಜಾಡ ಪೋಲಿ ಪಂಚಮಾನ್ ಸೊಲ್ಮೇಲೆ ಬಂದುಲೆ ಮಾತೆರೆಗಳ ದೀಪಾವಳಿ ಪರ್ವದ ಶುಭಾಶಯಗಳು. ಮಾತೆರ್ಲೆಂಚ ದೀಪಾವಳಿ ಆಚರಿಸೋದಿಂಕ್ಲು ಅಂತ ಸಿಂಪಲ್ ಅದು ಮಲ್ದ ಒಂತೆ ಪಣತೆ ಪೂರ ಪೊತ್ತದು ಬೊಕ್ಕ ಕ್ಯಾಂಡ್ಲ್ ಪೂರ ಪೊತ್ತಾಯಿನು ಬೊಕ್ಕ ಇಂಕ್ಲುನವ್ಲು ಪೂರ ಹಿರಿಯಕ್ಲಿ ಪೂರ ಬಳಸೋನ ಪೂರ ಕ್ರಮ ಉಂಡು. ಬೊಕ್ಕ ದೇವಸ್ಥಾನಡ್ಲ ಪೂರ ಒಂತೆ ದೇವರನಕ್ಲೆ ಪೂರ ತಂಬಿಲ ಪೂರ ಉಂಟು. ಅವನು ಯಾನು ಒಂತೊಂತೆ ನೆಟ್ಟು ತೊಯ್ಪವೆ ಮಾತ ತೊಯ್ಪವುಜಿ ದಾಯ ಪಂಡ ಎಂಕ್ ಯಾನು ಪೋಯಿ ಸರ್ತಿಲ್ಲ ಬಹುಶಃ ಪಾಡ್ತೆ ಅಂತ ತೋಜುಂಡು ಅಂಚ ವರ್ಷ ಲವ್ ಇತ್ತು ಸೇಮ್ ಅಲ್ಲ ಆಚರಣೆ ಚೇಂಜ್ ಇದಲ್ಲ ಹಚ್ಚಿ ಮಾತೆರ್ನೆಲ್ಲ ಒಪ್ಪುಣು ಪಂಡ ಎಂಕ್ಲು ಪಂಡ ಮೂಜಿ ಸರ್ತಿ ಬಡಿಸಾವಿತ್ತೆ ಪಂಡ ಜಾತ್ರೆ ಟೈಮ್ ಇಡ್ಲ ಪೂರ ಮುಲ್ತಲೆ ಶಾಮಣ್ಣನಕ್ಲು ಬೈದೇರು ಪಂಡ ಮಗಲಿ ಮದ್ಮೆದ ಕಾಗದ ಪೂರ ಕುರಂದು ಅಂಚ ಈ ಸರ್ತಿ ಮದ್ಮೇಲೆ ಉಂಡು ನಮ್ಮಲ್ಪ ಡಿಸೆಂಬರ್ಡ್ ವಯಸ್ಸುನ ಪೂರ ಗುರ್ತಪ್ಪು ನಿಕ್ಕಿ ವಯಸ್ಸು ಮದ್ಮಲ ಮೊಲ್ಲೆದಲ್ಲಿ ಈ ಮೇಟು ಕುಲ್ದಲ್ ಇಂಜಿನಿಯರ್ ಅಲ್ಲ 2 ಜನ ಇಂಜಿನಿಯರ್ ಅಕ್ಲಂಚ ಭತ್ತದ ಪೋಂದುಲ್ಲೇರು ಮಧ್ಯಾಹ್ನಡು ದೇವಸ್ಥಾನದ ಅಲ್ಪ ಮರಾಳೆ 2 ಬೊಕ್ಕ ಮುಲ್ತಿರ್ತು ಮರಾಳುನು ಪಂಡ ಬಲಿಯಂದ್ರನ ಲೆಪ್ಪುನು ಕೂಪಾಡ್ದು ಫಸ್ಟ್ ಕೊಡಮಂತಾಯಿನಲ್ಪ ಅದು ಬೊಕ್ಕ ನಮ್ಮ ಪಸಮ್ಮ ದೈವದ ಅಲ್ಪ ಪೂರ ಮಲ್ಪುನು ಪಂಡ ತಂಬಿಲ ಮಲ್ಪುನಂಡ ಬಜ್ಜಿಲು ಪೂರ ಬಳಸುನು ಅಂಚ ನಮ್ಮಲ್ಪ ಮಹಾವಿಷ್ಣು ದೇವಸ್ಥಾನ ಬೊಕ್ಕ ವಿಷ್ಣುಮೂರ್ತಿಗೆ ಮೂಲ ಪೂಜೆ ಅಂತಂದಿಲ್ಲ ಇನ್ನು ಪಂಡ ಹಾಕುಲೆ ಭಟ್ರತ್ತು ಮಲ್ಪುನು ಬಯ್ಯನ ಪಯ್ಯಡು ಆಯ್ತಾ ಪೂಜಾರಿನಕ್ಲು ಜಾತಿದತ್ತು ಎಂಕ್ಲು ಭೂತದ ನೆತ್ತಗ್ಲಿಗೆ ಪೂರ ಪೂಜಾರಿನಕ್ಲು ಮಲ್ಪುನು ಒಂದು ತಲೆ ಮರ ಬಾಡ್ದನು ಐನ್ ಪಾಡ್ನು ಚೋಮೇನು ಪಂಡ ಗುರ್ಕಾರೆ ಆಯ್ತ ಕಾಪೆ ನೆನ್ಪೇರು ಏನಾದ ಕಂಡದ ಪುರ ಮಲ್ಪುನೇನು ತೊಯ್ಪದಿತ್ತ ಐಟ್ ಐನಿ ಚೋಮೇಂದು ನೆಕ್ಸ್ಟ್ ಮೂಲು ಪೂಜೆ ಅದು ಅವ್ರ ಬೊಕ್ಕ ಮರ ಹಾಳುಂಡು ಬಲಿಯಂದ್ರನ ಲೆಪ್ಪುನು ಅವು ಲೆಪ್ಪುನೆಲ್ಲ ಕ್ರಮ ಉಂಡು ಪಂಡ ಐಟ್ ಪೂರ ಮಸ್ತ್ ಪಂಡ್ರೆ ಪೂರ ಉಂಡು ಈ ಸರ್ತಿದ್ರೆ ಮಲ್ಲ ಮಸ್ತ್ ಪಂಡ್ರೆ ಪೂರ ಒಂಚೂರು ಬರ್ಸಲ್ಲ ಬರೋಂದಿತ್ತು ನಿಶಾನ ತನ್ನಿದಲ್ಲಿ ಅಂಚ ಮೂಲು ಮತ್ತು ಸೇರ್ದ ಪಂಡ ಮಾತೆರ್ಲಿಜ್ಜ ಪಂಡ ಇಲ್ಲ ಪೂರ ಏರುಳ್ಳಿರು 10 ಜನ ಮಾತ್ರ ಮಾತೆರೆಲ್ಲ ಬರ್ರೆ ಪೂಜೆ ಅಲ್ಲಿ ಆ ಜಾಳ ಪೊಳಿ ಈ ಏಳು ಜಾಳ ಪೊಳಿ ಈ ಜಾಲಿಗೆ ಬರಲು ಪೊಳಿ ಬಳಿಯಂತ್ರ ಆ ಜಾಳ ಪೊಳಿ 7 ಜಾಳ ಪೊಳಿ ಈ ಜಾಲಿಗೆ ಬರಲು ಬಳಿಯಂತ್ರ ಆ ಜಾಳ ಪೊಳಿ 7 ಜಾಳ ಪೊಳಿ ಈ ಬರಲು ಈ ಜಾಳ ಪೊಳಿ ಪಂಚಮಾನ್ ಪ್ರತಿ ಸರ್ತಿಲ ಪೂಜೆ ಏನಿದ ಬೊಕ್ಕ ಶಕುನ ತಪ್ಪುನು ಮೂಲು ಅಲ್ಲು ಗಂಜಿ ತರ್ತದ ಶಕುನ ಸರಿ ಬೂರ್ನ ಅಂತ ಹತ್ತಿ ಬೊಕ್ಕ ಮೂಲು ಪ್ರತಿ ಒಂಜಿ ದೇವರೆಗಳ ಪಂಚಗಜ್ಜ ಇದ್ದಿದ್ದು ಅರಿಕೆ ಆಲ್ತೊಂದು ಪಂಡ ನೆತ್ತ ಪರ್ಬದ ನೆತ್ತ ಅಂದು ಅತಿ ಬೊಕ್ಕದಲ್ಲ ಅಜ್ಜಿ ವಿಶೇಷ ಅಂದಲ್ಲ ಅಜ್ಜಿ ಮರ ಹಾಳುನೆಲ್ಲ ಬೊಕ್ಕ ಅಂದಲ್ಲ ದುಂಬು ಪೂರ ಪಟಾಕಿ ಗಿಟಾಕಿ ಪೂರ ಮಸ್ತ್ ನೋಲ್ತೊಯ್ತರು ಇತ್ತೆ ಎಲ್ಲ ಆತ ಮಲ್ಲ ಬಾಕಿದಾಗಲು ಮಲ್ತ ನೀನು ಪೂರ ತೂಪುನೊಂದು ಜಾಗೆದ ಪಂಜುರ್ಲಿಲ್ಲ ಕಲ್ಲುರ್ಟಿ 2-3 ಕಲ್ಲುರ್ಟಿ ಜಾಗೆದ ಕಲ್ಲುರ್ಟಿ ಬೊಕ್ಕ ಕೆಲ ಪುರ ಉಂಡು ಒಂದು ಗುಳಿಗೆ ಪಂಡ ಕ್ಷೇತ್ರಪಾಲೆ ಜಾಗೆದ ಕ್ಷೇತ್ರಪಾಲೆ ನಂಪರು ಗುಳಿಗೆ ದೈವನಿಗಳು ಕಾಂತಾರಡು ಪುರ ತೂದುಪ್ಪರು ನೆಕ್ಸ್ಟ್ ಪ್ರಸಾದ ಕೊರ್ಪುನು ಹತ್ತಿ ನಿಂಕ್ಲು ಪ್ರಸಾದ ಪುರತೆ ತಂದು ಅಡ್ದುಗ ಕತ್ತಲೆಗೆ ಹಿರಿಯಕ್ಲೆ ಬಳಸುನು ಮಲ್ಲ ವಿಶೇಷದಲ್ಲ ಅಜ್ಜಿ ನಿಜವಾದ ದುಂಬುದ ಪುರ ಕಾಲೋಡು ಪುರ ಈ ಬಳ್ಳಿಯರ್ಲ ಪಕ್ಕ ತೌತ್ತೆಲ್ಲ ಪಾಡ್ದು ಮಲ್ಪು ಎಂಕ್ಲೆತ್ತ ಪಂಡ ಬಾಕಿದಾಗಲೆಲ್ಲ ಲೆಪ್ಪು ನೋಡಿದೆಲ್ಲ ಕೋರಿ ಮೀನು ಪುರ ಪಾಡು ಒಂದು ಮರಣಿ ನೇಜಿ ಮಲ್ದಿತ್ತ ಎಂಕ್ಲು
ಅಂಚ ನೇಜಿಗೆ ಪಂಡದ ಮಣ್ಣು ನೆತ್ತ ಸುದೆತ್ತ ಮಣ್ಣು ಬತ್ತ ಹತ್ತಿತ್ತ ಮಸ್ತ್ ಒರಿದಿತ್ತು ಅಂಚ ಪೂರ ಗೋಣಿಲೆ ದಿಂಜದು ತರಕಾರಿ ಮಲ್ಪೋಗ ತರಕಾರಿ ಎಡ್ಡೆ ಹಾಪುನು ಮಂಡ್ಯಾರ ಅಂಚ ಆಯ್ಕೆ ಲತ್ತಂದ ಬಿತ್ತು ಪೂರ ಬಿತ್ತದ ಆಯ್ಕೆ ಬೊಕ್ಕ ಮಿತ್ತು ನಮ್ಮ ಬಜಾವು ದದನ್ಲ ಪೂರ ಪಾಡೋಡು ಸುಂಟಂದ ಲೆಕ್ಕ ಪೂರ ಪಾಂಡ ಅಂತ ಈಟದ ಲೆಕ್ಕ ಹಾಪುನು ದಿಂಗ್ಲು ಫಸ್ಟ್ ದಿಂಜದ ಅದು ಐದು ಬೊಕ್ಕ ಆಯ್ತು ಮಿತ್ತು ಪೂರ ಕಜಾವು ಪೂರ ಪಾಡ್ದೇರಕ್ಲು ಹೋಗಿ ಬೈತ ಅಂದು ಪೂರ ಒಂಜಿ 2-3 ದಿನೊಟ್ಟೆ ಮುಂಗೆ ಬರ್ಪುಂಡು ಮುಂಗೆ ಬತ್ತಿನೆಲ್ಲ ಅನ್ನಲಿ ತೊಯ್ಪ ಬೈದಿಂದುಲೆ ಮುಂಗೆ ಬೈದನು ನಾನು ಆಯ್ಕೆ ಬೊಕ್ಕ ಒಂಜಿ ಅಡಾರದ ಲೆಕ್ಕ ಕುಟ್ಟು ದಿಂಡ ಬೊಕ್ಕ ಒಯ್ತ ಮಿತ್ತಡಿನೇ ಪೋಪುಂಡು ಅವು ಪೂರ ಲತ್ತನೆ ಪೂರ ಐನು ಹಿಡಿದು ಬೊಕ್ಕನೆಗ್ಲಿ ಅಂತ ತೊಯ್ಪವೆ ಅದಕ್ಕೆ ಪೂರ ಬೊಕ್ಕ ಅದೆಲ್ಲ ಪಾಡೋಲಿ ಈಟು ಮಿನಿದೆಲ್ಲ ಪಾಡೋರಡ ಎಂಕುಲು ಇತ್ತದೆಲ್ಲ ಪಾಡ್ದೆ ಜನಿ ಅಂಬಿದ ಕೊಡಿ ಪುರದೆಲ್ಲ ಪಾಂಡ ಎಡ್ಡೆ ಹಾಪುಂಡು ಒಂದಿತ್ತೆ ಮುಂಗೆ ಬರೋಂದಿಲ್ಲ ಇನ್ನು ಅತ್ತ ನಂಜಿ ಈ ವಾರ ಐನು ಹಿಡಿದು ಬೊಕ್ಕದ ಅಂತ ತೊಯ್ಪ ಒಂದಿಲ್ಲ ನನ್ನರ ಒಂದಿತ್ತೆ ಇಲ್ಲಿ ದೈಕಲು ಇತ್ತಂತೆ ಮಲ್ಲೆ ಆತ ಕೆಲವು ಪಂಡ ಬಿತ್ತು ಬೈಜಿ ಅಂಚ ಕುಡೋರ ಆಯ್ಕೆ ಬಿತ್ತು ಪಾಡ್ಯ ಬಿತ್ತು ಬತ್ತನ ನೆಟ್ ಲತ್ತನೆ ಮಾತ್ರ ಮಲ್ದನು ಅವು ಲತ್ತನದ ಬಿತ್ತು ಮಸ್ತ್ ಕನ್ನದಿತ್ತು ನಂಚ ಆವಿನಿ ಪಾಡಿನಿ ಬೇತೆಲ್ಲ ಪಾಡೋಲಿ ನಂಗೆ ಮೊದಲು ಎಂಕ್ಲು ಪುರ ಜಾಗಿ ಇತ್ತುಂಡಲ್ಲ ಇಂಚನೆ ಜಾಗಿ ಪುರ ಆತು ದೂಯಪು ಜೈಕ್ ಪಡೋದು ಇಂಚ ಮಲ್ತುಂಡ ನೆಟ್ಟಲ್ಲ ಬರ್ಪುಣ ಅಂತ ತೂಕ ಅಂದು ನೆಕ್ಸ್ಟ್ ಆಯ್ಕೆ ಪಂಡ ಒಂಜಿ 4 ದಿನ ನೀರು ಬರ್ಸೋಲಜ್ಜಾನ ಅಂಚ ಬೊಕ್ಕ ಕೈಟೆ ಪೂರ ನೀರು ಮತ್ತದು ಅನ್ನ ಪೂರ ಮಿತ್ತ ಅಡಾರು ಪೂರ ಪಾಂಡ ಆ ಮಿತ್ತು ನಿಕ್ಕ ಬೋಪುಂಡು ಅವು ಮಿತ್ತು ನಮ್ಮ ಮಲ್ಲ ಜಾಲು ತುಲಿ ಪಸತ್ತು ಮಲ್ದಿನ ಅನಿ ಇತ್ತೆ ಪೂರ ಕಜಾವು ಪುರ ಉಂಡು ಅಂಚ ಬೊಕ್ಕ ಐಕದ ಅದೆಲ್ಲ ಪಾಂಡ ಉಂಡು ನನ್ನ ನಿಗ್ಲೆ ಲತ್ತನೆ ಐನು ಹಿಡಿದು ಬೊಕ್ಕ ಅಂತ ತೊಯ್ಪವೆ